ಹಾಯ್ ಹಲೋ ನಮಸ್ಕಾರ ಡಿ ಕಿಚನ್ ಇನ್ ತುಳು ಚಾನಲ್ಗೆ ಮಾತಾಡಿಗಳ ಸ್ವಾಗತ ಸುಸ್ವಾಗತ. ಯಾನು ದಿವ್ಯ ಹರಿಪ್ರಸಾದ್. ಯಾನು ಎಲ್ಲಿ ಒಪ್ಪನಾಗ ಜಾಸ್ತಿ ತಿನ್ನೊಂದಿತ್ತಿನ ಹಾಲ್ಕೋವ ಪೇಡದಲಕ ಅವು ಎಂಚ ಮಲ್ಪನು ಬಂದು ತೋನ್ಬರ್ಕ ಐಕ್ ಒಂಜಿ ಕಪ್ಪುದಾದ ಮೈದಾ ಅಂಚೆನೆ ಅವೇ ಒಂಜಿ ಕಪ್ಪುದಾದ ಸಕ್ಕರೆದ ಪೊಡಿ ಅಂಚೆನೆ ತುಪ್ಪ. ಹದಿನೈದು ನಿಮಿಷ ಯಾವು ಈ ಸ್ವೀಟ್ ಮಲ್ಪರೆ. ಒಂಜಿ ಪ್ಯಾನ್ಗೆ ತುಪ್ಪ, ಮೆಲ್ಟ್ ಆಗೋದು ಬಂದಾಗ ಐಕ್ ಒಂಜಿ ಕಪ್ಪುದ ತೊಂದಿನ ಮೈದಾ, ತುಪ್ಪದೊಟ್ಟಿಗೂ ಶೋಕ್ ಮೆಲ್ಟ್ ಆತನು ಇತ್ತ ಗ್ಯಾಸ್ ಆಫ್ ಮಲ್ತದ ಸಕ್ಕರೆದ ಪೊಡಿನ ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಮಲ್ತೊಂದು ಬನ್ನಾಗ ಗಟ್ಟಿ ಒಂದು ಪೋಪುಂಡು ಚೂರೇ ಸಕ್ಕರೆ ಪಾಡ್ದು ಮುಲ್ಪಾಯನ ಮಿಕ್ಸ್ ಮಲ್ತೊಂದುಲ್ಲ. ಒಂಜಿ ಬಾಕ್ಸ್ಗೆ ತುಪ್ಪನ ಫುಲ್ ಪೂಜಿದು ಐಕ್ ಈ ಮಿಕ್ಸನ್ನ ಪಾಡೋಡು. ಚಮಚಾಡು ಐನು ಚೂರು ನೈಸ್ ಮಲ್ಪೊಡು ಅಡ್ಜಸ್ಟ್ಮೆಂಟ್ ಮಲ್ಪೊಡು ಆ ಬಾಕ್ಸ್ಗೆ. ಕಡಿಮೆ ಟೈಮ್ಡು ಭಾರಿ ಶೋಕದೊಂಜಿ ಸ್ವೀಟ್ ಮುಲ್ಪ ರೆಡಿ ಆತನು. ನಿಕುಲ್ಲ ಇಲ್ಲಡು ಟ್ರೈ ಮಲ್ಪುಲೆ ಪನೊಂದು ಏರ್ ಮಾತಾ ಡಿ ಕಿಚನ್ ಇನ್ ತುಳು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಚರ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಟೇಕ್ ಕೇರ್. ಬಾಯ್ ಬಾಯ್.